ಹಾಯ್, ಹಲೋ, ನಮಸ್ತೆ. ಕೋಡೆ ಕಬಾಬ್ ಕಾಯ್ಪು ನಡೆ ಮುಟ್ಟ ಎಣ್ಮಲ್ದೆ. ಸೊ ಅಕ್ಕ ಕಬಾಬ್ ಕಾಯ್ತೊಂದುಲ್ಲಲು ಪಿದೈ ಮದ್ಮೆ ಮದ್ಮಲ್ ಬೈದೆರ್. ಸೊ ಅಕ್ಲೆಗ್ ಅಮ್ಮ ಪೇರ್ ಕೊರ್ಪಿನ ಮೂಲಕ welcome ಮಲ್ತೇರು. ಎನ್ನ ಸ್ವಂತ ಮಾಮನ ಮಗೆ ಪಂಡ ಅಮ್ಮನ ಸ್ವಂತ ಅಣ್ಣನ ಮಗೆ. ಎಂಕುಲು ಒಟ್ಟಿಗೆ ಕಲ್ದಿನಿ ಒಂಜಿ ಶಾಲೆಡ್. ಸೊ ರೀಸೆಂಟ್ ಆದ್ ಮದ್ಮೆ ಆಂಡ್. ಸೊ ಅಂಚ ಅಕ್ಲೆಗ್ ತಮ್ಮನ ಪಾಡೊಂದುಲ್ಲೆರ್. ಮದ್ಮೆ ಮದ್ಮಲ್ ಒಣಸ್ ಆಯ್ಲಕ್ಕನೆ ಮಾತೆಲ್ಲ ಒಣಸ್ ಮಲ್ತುದು, ಲಗೇಜ್ ಪೂರ ಪ್ಯಾಕ್ ಮಲ್ತೊಂದು ಪಿದಡಿಯೆರ್ ಮಾತೆರ್ಲ. ಸೊ ಪಂಡ ಅಕ್ಕನಕುಲು ಪಿದಡಿಯೆರ್, ಕೋಡೆ ಬೈದೆರ್ ಅತೆ ಅಂಚಾದ್. ಬಾಯ್ ದತಿ. ಜೈ ಅಚ್ಚು, ಬಾಯ್ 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 ಬಾಯ್. ಬಲಿದೆ ಪಂಡಲ್ ಇಲ್ಲಗ್ ನೆಟ್ಟನಿ ಬಲ್ದೆ. ದೀಪಾವಳಿ ನವರಾತ್ರಿ ರಜೆ ಉಂಡತ ಆ ಟೈಮ್. ಓ, ಏರ್ ಕಂದಿ ನಾವು ಅವೇ ಅಮ್ಮ ನಾನು ಬಂದ್ಬಿನೆ. ಬಾಯ್ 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 ಆಲ್. ಎಂಕಲ ಬಾಬುಚಿ, ಎಂಕಲ ಬಾಬುಚಿ ರೆಡಿ ಆಯೆ. ಹಾಯ್ ಹಾಯ್. ಮೊಬೈಲ್ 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 ಅಂದು ಗೊತ್ತು ನಿಂಗೆ. ಮೊಬೈಲ್ ಅಂದು ತಾತ ಅಂದು ಮೊಬೈಲ್ ಮತ್ತನ ಮಾರಿ ತಿಳಿಕಾರುಂಡೆ. ಬಾಯ್ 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 ಪೂರ್ವಿ, ಬಾಯ್ ಚಿಂಚುಲಿ, ಚಿಂಚುಲಿ ಬಾಯ್. ಎಡ್ಡೆ ಮಲ್ತು ಕಲ್ಪುಲೆ ಅವೇ. ಕಲ್ಪನೆ ಬರ್ಪುಜಿಗೆ ಕಲ್ಪನೆ. ದೊಡಮ್ಮ ಬಾಯ್. ಹೊರ ಬೆಳ್ಮನ್ ಬಲೆ. ಚಿಂಚು ಟಾಟಾ ಬಾಯ್, ಟಾಟಾ ಬಾಯ್, ಟಾಟಾ ಬಾಯ್, ಟಾಟಾ ಬಾಯ್. ಹಾ ಹಾ, ಪೋಲೆ ಪೋಲೆ ಬಾಯ್. ಅಮ್ಮ ಅಮ್ಮ ಒಳ್ಳೆ ಬಾಯ್ ಬಾಯ್. ಆಯ್ ನಿದ್ರೆ ಅಂದವೆ ಅಂದವೆ. ಬಾಯ್ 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 ಬಾಯ್. ಹಾ, ದೊಡ್ಡ ಬಾಬು ಜರ ಏರುಂಟಿ. ಆ ಮೇರು. ಹಾಂ. ಓ ಉಂಡ ಗುಜ್ಜೆ ಅಂದೆ ಅಂದವೆ. ಮೂಲು ತಿನ್ ಬುಜೇರ ದೊಡಮ್ಮ ಮವೆಲ್ಲ ಬಿದ್ದಾಡಿ. ಹ್ಞೂ, ಪೋಯ್ ಪೋಯ್ ಪಪ್ಪನ್ ಮೆನ್ಪು ಉಂತು ಉಂತು ಉಂತು. ಎಂಗುಲ್ಲ ಬಿದಾಡ್ನಿ ಗಂಟೆ ಆತನ ಏದು ಗೊತ್ತುಂಡಿ. ನಾಲ್ ನಾಲ್ ಪತ್ತಾಂಡ್. ಸೊ ಹೆಂಗೆ ಒಂಜಿ ಎನ್ನ ಫ್ರೆಂಡ್ ಒಂಜಿ ಬಾಲೆ ತೂವರ ಪೋರತ್ತೆ. ಏನಾಲ್ ಗೊತ್ತು ಜಂಚಿದೆ ಪೋಪಿನ ಮೂಲೆ ಅಲ್ಪರ್ದೆ ಪೋಪಿನ ಈ ನನ್ಗೆ ಗೊತ್ತುಜ್ಜಿ ತೂಕ. ಈನ ಮಲ್ಪು, ಈನ ಮಲ್ಪುನು ಬಂದು ಅಲ್ಪರ್ದೆ ಗಾಡಿ ಉಂಟದ್ದು ಅಲ್ಪರ್ದೆ ಪೋಂಡೆ ಆವತ್ತ. ಬೊಕ್ಕ ಇರೇ ಬರ್ಪುನಂದ್ಲ ಗೊತ್ತುಜ್ಜಿ ತೂಕ. ಬಾಜನ ಬರ ದೇಕದ ಬಾರ್ದೆ ಬಿದ್ದಾಡ್ನಿ ಎಂಗುಲು ಅಂದಾರೆ ದುಂಬೆ ಕಾರ್ ಬೇನೆ ಅಂದಾರೆ. ಜ್ವರ ಮೀನ್ ಅದು ಕೋಡೆ ಜ್ವರ ಇತ್ತನ್ಗೆ ಒಂಜಿ ಮಾತ್ರ ಗೇತೊಂದೇರು ಮರ್ದ್ ಕಣ್ಣಲ್ಲಿ ಬಂಡ ಅವಲ ಮಲ್ಪುಜೇರು. ಅಂಚನೆ ದುಂಬು ತಕ್ಲು ಅಂಚನೆ ಮರ್ದ್ ಪೂರ ತಿನ್ಪುಜೇರು ಅತ ಪೂರ್ವಿ. ಓಕೆ, ಇಂಗ್ಲು ಗಂಟೆ ಆಯ್ತು ಮುದ್ರೆ ಐನ ಬರ್ತದೆ. ಸೊ ಇವತ್ತ ಇಲ್ಲಾಗ ಮುಲ್ಪ ಬಿದಣ್ಣ ಹತ್ರ ಒಂಜಿ ಗ್ರೂಪ್ ಉಂಡು. ಗ್ರೂಪ್ ಬೋರ್ಡ್ ಎಂಗ್ಲ ಗ್ರೂಪ್ದ ಇಲ್ಲಲೇ ಉಂಡು ಒಂದು ಬುಕ್ ಪುರ ಆಡೆ ಪೋವರೆಂಡ ಗ್ರೂಪ್ ದಡೆ. ತೂಕ ಸತೀಶ್ ಮಾಮನ ಕಣ್ಣ. ಕೊಟ್ಟೆ. ಓಕೆ, ಎಂಕಲ್ ಎಂಕೊಂಜಿ ಬಾರಿ ಖುಷಿ ದಾದ ಗೊತ್ತುಂಡೆ. ಯೋಚನೆ ನಿತ್ತೆ ಬಟ್ ಪಿರವಡು ಪೊಲೀಸ್ ಆಗ್ಲು ಬತ್ತೀರು. ಎಸ್ I ಅಂತ ಏನು ಹೈವೇ ಹೈವೇ ಪೆಟ್ರೋಲ್ ತಪ್ಪಿಗೆ 2 ಜನ. ಸೊ ಆಯ್ಟ್ ಅಕುಲು ಎನ್ನ ಬ್ಲಾಗ್ಸ್ ತೂಪೇರಿಗೆ ಬಾರ ರಶಿ. ಎಂಕ್ ಬಾರಿ ಖುಷಿ ಅಂಡ ಉಂತಾದ ಪಾತೇರಿಯರ್ ಎಂಕ್ಲೇನು ಅಂಚದು. ಏನೆಂತ ಇನಿ ಫಸ್ಟ್ ಯಾನಂತೀನಾ? ನಂದು. ಏನ ಹಸ್ಬೆಂಡ್ ಅಂತ ಇತ್ತ ಅಕ್ಲಿಗೆ ಅಂದ ಆತದ ನಾಡಿಗೆ ಬೊಕ್ಕಲ ಉಂತಾಯರು ಗಾಡಿ ಉಂತಾದ್ ಎಂಕ್ಲೇನ ಎಂಕ್ಲ ಪಾತೆರಿಯರು. ಯವ್ವ she, ಎಂಕ್ ಬಾರಿ ಆಶ್ಚರ್ಯ, ಒಂಜಿ ಮಟ್ಟ ಖುಷಿ. ಈನ ಎಂಕ್ ರಡ್ಡ್ ಪಾತೆರನೇ ಇಜ್ಜಿ ಸತ್ಯ. ಯಾ, ನಾನ್ ದಾದಂದ್ ಪನ್ಪಿನಿ? ಎಂಕ್ ಖುಷಿಟ್, ಎಂಕ್ ಖುಷಿಟ್ ದಾಲ ಪಾತೆರ್ಲಕನೆ ಇಜ್ಜಿ. Thank you so much sir, thank you so much. ನಿಜವಾದ ಖುಷಿ ಅಣ್ಣ ಎಂಕ್. ಸಾರ್ಥಕ ಅಣ್ಣ ಎಂಕ್ ಬ್ಲಾಗ್ ಮಲ್ಪಲೆ ಕೂಡ ಒಂಜಿ ರೆಕಗ್ನೈಸ್ ಮಲ್ತ್ ಪಾತೆರಿಯರತ್ತ ಅಂದ್. ಗಂಟೆ ಆತನ ಆಜಿ ಆಜಾಂಡ ಬಿ ಗಂಟೆ ಆಜಿ I ನೋಡಿ ಆಜಾಂಡ್ ಗಂಟೆ. ಸೊ ಫೈನಲಿ ತೆರಿ ಚಾಯ ಇಲ್ಲಾಗ ಬಚ್ಚುನು ಮಾರ ಸತ್ಯ ನಿದ್ರೆ ಆರ್ಪುಂಡು. ಬೇಜಾರಾಪುಂಡು ಇಲ್ಲಾಡ್ದು ಬನ್ನಾಗ. ದಾದ ಬಂಡ ಪರಿಸ್ಥಿತಿ ಎಡ್ಡಿಜ್ಜಿ. ಪೊಪ್ಪಗ್ಲ ಕಾರ್ ಬೇನೆ, ಅಮ್ಮಗ್ಲ ಕಾರ್ ಬೇನೆ, ಮಂಡೆ ವೆಚ್ಚ ಆಪುಂಡು. ಅಂಡ್ಲ ದಾದ ರೆಸ್ಟ್ ಮಲ್ಪರೆ, ರೆಸ್ಟ್ ಮಲ್ಪಲಕಲ ಇಜ್ಜಿ ಅಕ್ಲೆಗ್. ಪೊಪ್ಪಗ್ ಅಂಗಡಿ ಉಂಡು, ಅವೇನು ಬಾಕಿಲ್ ಬಂಡ ಬೇರ ಕಟ್ಟಾಪುಂಡು. ಅಮ್ಮಗ್ ಬೆಂಜಿನ ಉಪಾಯ ಇಜ್ಜಿ. ಅರೆಗ್ ಇಲ್ಲಲ್ ಕುಲ್ರೆ ಆಪುಜಿ. ಅರೆಗ್ ಇಲ್ಲಲ್ ಕುಲ್ಲುಂಡ ದಾದನ ಏನಂದಿಜ್ಜಿ. ಒಂಜಿ ಬೀಡಿ ಕಟ್ಟಲೆ ಮನಿ ಪಂದೆ ಕುಲ್ಲೊಂದು ಬಂಡ ವಾಪುಜಿ. ಮನ್ಪು ಕಿರ್ಕಿರಿ ಆಪುಂಡು. ಯಾನೆ ಕಡ ಈನೆ ಯೋಚನೆ ಅಂತಂದು ಮನ್ನಾಗ ಪೊಲೀಸ್ ಆಪು ದಿಕ್ಕಿನಿ. ಈ ಅವು ಒಂಜಿ ಮಂಡೆ ಹಿಡಿತಾನೆ ಇಂಕ್ ಇಜ್ಜಿ ಕರ್ಮ ಬೀಗಯ ಅಂಡು. ಏನಂಡು? ಓ, ಒಂಜಿ ಬೀಗ ತೆಪ್ಪೆರೆ ಆಪುಜಿ ಎಂಕ್. ನಿಮಿಷ. ಅವು ಮೂರು ಜಿತಿರ್ತು. ಕೂಡ ಚಂಡೆ. ಇಂದ ಕೀ ಮೂಲ್ದಿ ಏರ್ನ ದಾದುಂಡು ಬೇತೆ. ಹಾಂ, ನಮೆ ವಾಚ್ ಬೇತೆ ದಾಲ ಇಜ್ಜತ ಇಂದು ತಪ್ಪು. ಅವು ಕರ್ತಿನತ್ತ ದಿಲ್ಲ ದಿಲ್ಲ ಅವಕ್ಕೆ ನಡಿಯರ ದಿಲ್ಲ. ಲೈಟ್ ಬಾಡ್ಲಿ, ಲೈಟ್ ಉಂಡಾ? ಲೈಟ್ ಇಜ್ಜಿ, ಪೂರ ತೆಕ್ಕದೇರು ಪಾಡ್ಬೆ. ಕರೆಂಟ್ ಇಜ್ಜಾ? ಹ್ಞೂ. ಸೊ ಯಾನ್ ಬಾಜನ ಪೂರ ತೆಕ್ಕಬಾರ್ದು ಕಂಕನೆ ಪೋತೀನಿ. ಇಂಕ್ಲೆಗ್ ದಾದ ಕೊರಿಯರ್ ಪಂಡ ಉಂದಾದ. ಹಾಂ, ಒಂಚೂರು ಎಣ್ಣೆ ಕೊರಿಯರ್ ಅಮ್ಮ. ಅವು ಬಾಡ್ಗ ದುದುಲೆ ಹೆಂಗೆ ಮೀನು ಪೂರ ಮ್ಯಾರಿನೇಷನ್ ಮಲ್ತ್ ಪತಂಬ ಇದ್ದಾನೆ. ಒಂದು ಸುದೇತ ಮೀನು ಮ್ಯಾರಿನೇಷನ್ ಮಲ್ತದ್ದು ಮಲ್ತೀರ್ ಬಾವೆಲ್ಲ ಪಪ್ಪಲ ಸೇರ್ದು ಅಂಚ ಯಾನ್ ಪತ್ತೊಂದು ಬೈದೆ. ಐಕೆ ಒಂಜಿ 4-5 ಪೀಸ್ ಪಪ್ಪಾಗ್ ದೀಯೆ. ಇಷ್ಟ ಮೀನು ತೂಲೆ ಫ್ರಿಜ್ ದೀಲೆ ಜೋಜ. ಒಂಚೂರು ಕ್ಯಾಪ್ ಪಾಡ್ಲೆ ಸರಿ. ಬೊಕ್ಕ ಒಂಚೂರು ಒಂದು ಕೊರಿಯರ್ ಒಂದು ನೆತ್ತ ಸಾಂಬಾರು ಮಾಡ್ತೀನಿ ನಾನು. ಕೋರಿದ ಕೊನೆರೆ ಬಂಡೇರು ಸಾರು, ಕೋರಿದ ಸಾರು ಕಂತುಂಡ ಅವೇ. ಇನಿ ಮೀನು ಫ್ರೈ ಉಂಡತೆ, ಅದಕ್ಕೋಸ್ಕರ ನಾನು ಕೋರಿದ ಸಾರು ಕಂತಿದ್ವಿ. ಬೊಕ್ಕ ಕೋರಿದ ಸುಕ್ಕ ಕೊರಿಯರ್ ಮೀನಿ ಪುನಗ ಕೋರಿದ ಸುಕ್ಕದ ಬಂದ ಇಲ್ಲ 19 ಜನ. ಒಂಚೂರು ಎಡ್ಡೆ ಮುಂಚೆ ಕೊರಿಯರ್ ಇನ್ನು ಎಡ್ಡೆ ಮುಂಚೆ ಒಯ್ಕ್ ಬಾಳ ನಮ್ಗೆ ಗೊತ್ತಾಗ್ತದೆ ಎಂಕ್ ಆಯ್ತು ಬಾಡ್ಲ ಪಾಡಿ ನಟಿ. ಓಕೆ, ತೆರಪ್ಪ ಗ್ರೂಪುದಡೆ ಬೋಡು. ನೀನು ಉಪ್ಪಿಯಪ್ಪ ವೈಟ್ ರೈಸ್ ಬೊಕ್ಕನೆ ಮಲ್ಪುಗತ್ತಾ? ಅತ್ತ ಇತ್ತ ಇದ್ದ ದಿವಡ. ಅತ್ತ ಅತ್ತು ನುಪ್ಪು ದೀಪೆ ಬನ್ನ ಚೂರು ಲೇಟ್ ಆಪುಂಡು ನುಪ್ಪು ರಪ್ಪ ದೀಪೆ ಹೊ ನೆಟ್. ಅವು ಚೂರು ರಪ್ಪ ಉರ್ಕರ್ ನಾವು ರಪ್ಪ. ಓಕೆ, ರಪ್ಪ ರಪ್ಪ ನುಪ್ಪು ಮಲ್ಪೇನಂತೆ. ಓಕೆ, ಗಂಟೆ ಆತಂಡ ಹೇಳ್ಬೇಕಂದ್ರೆ ಕಾಲು ಕಮ್ಮಿ ಉರ್ಮಾಂಡ. ಸೊ ಇತ್ತೆ ನಮ್ಮ ನುಪ್ಪು ಕಬಡಿಯ ಗ್ರೂಪ್ ಪೋರೆತ್ತಲು ಗ್ರೂಪ್ ಪೂರ ಪೋದು ಬತ್ತದ ಮೀದು ನುಪ್ಪು ಕಬಡಿ ಒಂಜಿ ಅಂಚನೆ ಮೀಲ್ ನಮ್ಮ ಪಿದೈದೆ ತೀತೆ. ಮೀನ್ ಅದನ್ನೇ ಪಿದೈದೆ ತೀತೆ. ಸೊ ಇತ್ತೆ నేను ಫ್ರೈ ಮಲ್ಪೊಡು. ಅಮ್ಮ ಪಣ್ಣೇರು, ಪಪ್ಪ ಪಂಡೇರು, ಮೀನು ಎಡ್ಡೆಜ್ಜಿ ಏತ್ ಬೋಡಾತೆ ತಿನ್ಲೇನು ಬಂಡೇರು. ಅಮ್ಮ ಗೊತ್ತುಜ್ಜಿ, ತೂಕ ಕಳ್ತುದು. ಅವು ಪಂಡ ಎಂಗುಲು ಕಂತದೆ ಫ್ರಿಜ್ ದಿಯ, ಫ್ರಿಜ್ ದಿಯರ ಬಲ್ಲಿ ಏಪಲ. ಆಂಡ ಮುರನಿ ಎಂಕುಲು ಅವೆ ಮೇನ ಫ್ರೆಂಡ್ ಕೊಡ್ತೇರು. ಸೊ ಅವು ಕಂತದ ಫ್ರಿಜ್ ದೀತು ಮನದಾನಿ ಮಂತಿನವು ಅವು ಲಾಯ್ಕ್ ಇತ್ತನು ನಿಂಚ ಹಾಳಾಪಿನಿ. ತೂಕ ಫ್ರೈ ಮಲ್ತದು, ಟೇಸ್ಟ್ ಮಲ್ತದು ಬರ್ತೆ. ಗಟ್ಟಿ ಗಟ್ಟಿ ಆದ್ರೂ. ವಾಯ್ಸ್ ಇಡ್ತಿದ್ದೀನಿ ತಂಚ ಸ್ಲೋ ದಿಲ್ತೇಜ ಬಂಗಾರ ದಾಲಜ್ ಇಪ್ಪು ಬರಲ್ಲ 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 ಮಲ್ಲೈಜ ದೀಪೆ ದೀಪೆ ಮಾರಾಯ. ಓ, ಫ್ರೆಶ್ ತಾರದೆಣ್ಣೆ ಬಾಯಿ ಒಳ್ಳೆ ಆಯ್ತಾ? ಒಂಚೂರು ದೇವರೇ ಪಾಡ್ಕ. ನೆಕ್ ಮಾತ್ರ ಏನು ಉಪ್ಪುದ ಪನ್ಪು ಜಾವಿ, ಉಪ್ಪು ಜಾಸ್ತಿ ಇರಲ್ಲ. ಯಾವ ದಯ ಬಂದಂಡ ಓ. ಬೇಗ ಬನ್ನಿ. ಡೇ. ನೋಡ್ರಿ. ಪಪ್ಪಡಕ್ಕೇನ್ಗೆ ಮ್ಯಾರಿನೇಷನ್ ಮಲ್ಪುನಾಗ ಉಪ್ಪು ಏನು ಪಾಡ್ದಿತ್ತೆ ಐತ ಪೊಡಿಟ್ಲ ಉಪ್ಪು ಇತ್ತನು ಅಂಚ ಅದು ಪಂಡ್ರೆ ಆಪುಜಿ. ತೂಕ. ಏನದ, ಎಂತದ ನೀನು? ಒಲ್ಲೇರು ಪಪ್ಪ. ಫೈನಲಿ ನಮ್ಮ ಮೀನಾಂಡು, ಬಟ್ ಎಂಕ್ ಒಂಥರ ಸ್ಮೆಲ್ ಬರೋದುಂಡು. ಇದು ಎಂಚಿನ ಸ್ಮೆಲ್ ನಿಂಗೆ ಗೊತ್ತುಜ್ಜಿ. ತೂಕ ಎಟ್ಟೆತ್ತನ ಪನ್ಪೆ ಪಪ್ಪ ಪನ್ನ ನಿಜನೇನಾ ಅನ್ನ ಅದನ. ಮೀನು ತೂವರೆ ಫ್ರೆಶ್ ದಲಕ ತೋಜುಂಡು. ಏಪ 10 ದಿನ ನೀರೇ ಗೊತ್ತು. ಅದು ಸಾಂಕು ದಿನ ಮೀನು ಕಂದೇಗ ಹ್ಞೂ ಅಂಬರ ಆಪುಜಿ. ಅಯ್ಯೋ, ಎಷ್ಟು ಸತ್ಯ ತೂಕ ಎಂಚೊಂದು ಪನ್ಪೆ. ಇಂಕ್ ಸತ್ಯ ಉರುವ ಉಂಟು ದಾದನ ಗೊತ್ತೊಂದು. ಅವಿ ಬಲ್ಲೆ ಚಿಂತು ನಿಂಚೊಂದು ಫಸ್ಟ್ ಈ ಬೈದಿನಿ ಜೀರು. ಹ್ಞೂ, ಹಾಳಾಗಲ್ಲ. ಒಂಥರ. ಈಗ ಸ್ಮೆಲ್ ಒಂಥರ ಬರೋದು. ಹಾಳಾಗ್ತದೆ, ಹಾಳಾಗ್ತದೆ. ಎಂಚ ಸ್ಮೆಲ್? ಹಾಳಾಗ್ತದೆ. ಹಾಂ. ಹಾಳಾಗ್ತದೆ. ಐದು ಹೊಸ ಅಂತೇನಾ? ಹ್ಞೂ. ಇದೆ ಅದ ಎಂಕ ಇರ್ನೂದು ಮುತ್ತಾಯ ಕೊರ್ಪೇನೆ ಬಂದ. ನಿನ್ನ ಪಪ್ಪ ಫಸ್ಟಿಗೆ ಬಂದೆ ಮಂಜಲ್ ಒಬ್ಬಳು ಭಾಳ. ಅಪಾದನೆ ಫ್ರಿಜ್ ದಿತ್ತೆತ್ತಾ? ಆಯ್ತು, ತೊದ್ದೆತ್ತದ ಮಂಜಲ್ ಉಪ್ಪಲ ಪಾಡ್ದೆ ದೀತೀನಿ ನಾನು, ಹಾಳಾಕೊಂಡು ಮುಚ್ಚಿನಿ. ಪಾಪ ಅಕ್ಕ ಇಂಚಿನ ಮಲ್ತಲ್ಲ. ಅಂದರೆ ಬೇಗ ನೆಟ್ಟೆ ಪಂಡೆ. ಇಂಚ ಸೇಮ್ ಅದ ಮೀನು ಕೊಂತೀನಿ ಅಲ್ಲ ಅಲ್ಲ ಗಜಪೆ ಬಂದು ಹಿಂಗೆ ನಮ್ಮ ಮ್ಯಾನೇಜ್ ಎಲ್ಲ ಮಲ್ತಿದ್ದ. ನೀನು ತೂಕು ಮಾಡ್ಬೋದು. ಛೇ, ಈತ ಮೀನು ಬಾರ ಆಸೆ ಇತ್ತು ಮೀನು 300 ರೂಪಾಯಿ. ಏನು ಆಗ್ತದೆ? ಬರ್ತದೆ, ಓಕೆ. ಪೂರಿ ಕೆಲವೊಂದು ಹೆಂಗೋ ಸ್ಮೆಲ್ ಬಂದಾಗ ಅಂದಾಜಾಂಡ್ ಅದಾ. ಮುಂಚೆ ತನ ಫ್ರೆಶ್ ಉಂಟಲ್ಲ ಬುಲ್ದು. ಮೀನು ತಿಂದ್ರೆ ಫ್ರೆಶ್ ಉಂಟು ದಾನೆ ಸಾಂಕದೇನೆ ಮೀನು ಬರೀಕೊಂಡ ಕಂಚ ನಾನು. ಹ್ಞೂ, ಸರಿ. ಹ್ಞೂ, ಸರಿ. ತೂಲೆ ಒಂದು. ಎಷ್ಟು ಇರ್ತಾರೆ ಕೂತಿಗೆ? ಹ್ಞೂ, ಸರಿ. ಮೀನು ಕೆಲವೊಂದು ಮೀನು ಅವೇ ಪಾಪ ಪಂಡಿಯರ್ ತೂತಿಲ್ಲ. ಒಂದೇನು ಟೇಸ್ಟ್ ಬಂದು ಪಲ್ಲೆ ಬೇತೆ ಬೇತೆ ಪ್ಲೇಟ್ ಪಾಡ ಹೆಂಗೆ ಬಚ್ಚು ಮಾತ್ರ ಟೇಸ್ಟ್ ಮಾಡ್ತೀನಿ ಇಲ್ಲಿ ಇಲ್ಲ. ಇಲ್ಲ ಇದು. ಐಟ್ ಕೆಲವೊಂದು ಮೀನು ಹಾಳಾತೀನಿ ನಾನು ಡೌಟ್ ಹಿಂಗೆ. ಇನ್ನು ಮಳೆ ಮೀನು ಹಾಳಾಗ್ತದೆ. ಕೆಲವೊಂದು ಮೀನು ಸ್ಮೆಲ್ ಬರೋ ದಾದೆ ಬಾ ಏತ ಏ ಬಂಜೆ ಹಾಳು ಮಂದ ಉಂಟು ಚುಚ್ಚೂರು ತಿನ್ನಿ. BMW ಗಾಡಿ ಬೇಕು. ಹೇಳಿಜ ಎಲ್ಲ ತಿನ್ನಿ, ಚುಚ್ಚೂರು ತಿನ್ನಿ. ಅದಕ್ಕೆ ಕರೆದಿಲ್ಲ. ಸರಿ ತಿನ್ನಿ. ಕೂಡ ಈಗ ಹೆಸರು ಬರವಿಲ್ಲ ಅವು ಹಾಳಕ್ಕೆ ನಾವು ಸ್ಮೆಲ್ ತುಳಿ. ಬಾಯಿ ದಿನನೇ ಗೊತ್ತಲ್ಲ. ಪಾಪ ಪಪ್ಪರ ಪಪ್ಪ ಕೊಂಚ ನಾಯಿ ಮೀನು ತಿಂದಿತ್ತೆ, ರಡ್ಡು ಮೀನು ತಿಂದಿದ್ದೆ ಹಾಳ ಅಂದ್ರು ಪಾಪ. ನಾವು ಹಾಳಾತ ನಾನು ಮೇ ಬಿ ದಾ ಅದು ಮಾಸತನ ಗೊತ್ತಮ್ಮ ಕೆಂಪಾತನ ಬಂಡೇರು ಪಾಪ ಕೆಂಪಾತನ ತೂಲೆಂದು ಎಡ್ಡೆತ್ತನ ಮಾತಾಡ್ತೀನಲ್ಲ ಎಂದು ಪೂರ ಬೊಲ್ದುಂಡು ಮಾಸ. ಹ್ಞೂ, ಗೊತ್ತಿರಲ್ಲ. ಹ್ಞೂ. ಇನ್ನೊಂದು ಮೂರಡ್ಡು ನಾನು. ಇನ್ನು ತೂತಿಲ್ಲ. ಇಜ್ಜಿ ಇಜ್ಜಿ. ಹ್ಞೂ. ಹ್ಞೂ, ಹೌದನಾ? ಹ್ಞೂ ಕರೆ. ತೂಲಿ ತೂಲಿ ತೂಲಿ. ಎಡ್ಡೆ ಉಂಟು ಪರಿಮಳ ಉಂಟು. ಮಾಸದ ನನಗೆ ಮಾಸ ತೂನಾನೆ ಗೊತ್ತಲ್ಲ. ಇದು ಕೂಡ ತೂತಾರ ಇದು ತೂತಾರ. ಹೌದು ಹೌದು. ನಾನು ತುಲೆ ಮೀನು ತುಲೆ ವೇಸ್ಟ್ ಅಂದರೆ ನೀರು ವೇಸ್ಟ್ ನೀರು ನಮ್ಮ ಮೀನು. ಅಡ್ಡು ನೀರು ನಿಮಗೆ ಸೈಜ್. ಹಾಂ, ಡೌಟ್ ಏನು ಕಥಾ. ಸೈಜ್. ಪಾಪ ಅಕ್ಕದು ಮೀನು ಮೀನು ಕೊಟ್ಟೇನಮ್ಮ. ತೂಗಾರಪ್ಪ ಮಾತಾಡ ಫೋನು. ರಡ್ಡು ಮೀನಿಗೆ ತಂದ ಐಟ್ ಒಂಜಿ ಮೀನು ಎಕ್ಸ್ಚೇಂಜ್ ಮಂತ್ ಕೊರಿಯೆ ತೋಜೋಡು ಮೇ ಬಿ ಇದು ಒಂಜಿ ಮೀನು ಪೋತುಂಡು. ಅಂಚ ಬಂದ್ರೆ ಬಲ್ಲಿ ಮೋಸ ಅತ್ತೆ ಏರಿಲ್ಲ ಮತ್ತೆ ಆಯ್ಲ ಗೊತ್ತಿಲ್ಲ ಪಾಪ ಕೊರ್ಪುನ ಆಯ್ಲ ಗೊತ್ತು ಜೋಡು. ಮಾಲು ಟ್ಯಾನ್ ಮಾಡ್ತಿದ್ದೆ. ಅವೇ ಒಂದು ಒಂದು ಹಾಳು ಹಾಕೊಂಡು ನೋಡ್ದು ಅಪರ ಕೊಣಸ್ ಮಾಡ್ತದ. ಬ್ಲಾಗ್ ಏನು ಮಾಡ್ತಂದಿಲ್ಲ ಇದ್ರೆ ಎಲ್ಲ ಕಂಟಿನ್ಯೂ ಮಾಡ್ತದೆ ತುಕ್ಕ.